Bale TELIPAALE Panchinilik TELIPAALE Bale TELIPAALE Panjara TELIPAALE Bale TELIPAALE. What a comedy! ಸ್ಮೈಲ್ ಹುಡುಪಿದಕಲು ನಾವು ಮಾತೆರೆಲ್ಲ ಸ್ಮೈಲ್ ಬಂಡ ತೆಲಿಕೆ ತೆಲುಪಾವರ ಪ್ರಯತ್ನ ಮಲ್ತೇರು ಅಕಲ ಪೆರತನ ನಮ್ಮ ತೀರ್ಪುಗಾರರಿಗೆ ಏತ್ ಕೊಲ್ತುರ್ದುನು ಒಂದೈತೆ ಕೇನುಂಚಿದನ ಪೊರ್ತು ಸುರುಕಾದ ಡಾಕ್ಟರ್ ಶಿವಶರಣ್ ಶೆಟ್ರು ಎಡ್ ಆ್ಯಕ್ಟ್ ಒಂದು ಕಾನ್ಸೆಪ್ಟ್ಲೆ ಎಡ್ಡೆ ಎತ್ತಂಡು ನೀಕು ಲೈಕ್ ತಕ್ಕ ಈ ಕೇನ್ ಪ್ರಾಪರ್ಟೀಸ್ ಅವು ಪೂರ ಸೇರ್ಸಾದ್ಲ ಬಾರಿ ಎಡ್ಡೆ ಮಂತಾರೆ ಪ್ರಸ್ತುತ ಒಂದೇನು ಪೂರ ಯೂಸ್ ಮಂತೊಂದು ಎಡ್ಡೆ ಎತ್ತಂಡು ಇದು ಹೋಲ್ ಕಾನ್ಸೆಪ್ಟ್ ವಾಸ್ ಗುಡ್ ಮಾತ್ರ ಒಂಚೂರು ಲೆಂತ್ ಜಾಸ್ತಿ ಆಡ್ ಲೆಂತ್ ಜಾಸ್ತಿ ಆನಾಗ ಅವು ಪಂಚ್ ಒಂಜೈತೆ ಬೇರೆಗೆ ಒಂಜಿ ಬರ್ಪುಜಿ ಒಂಚೂರು ಗ್ಯಾಪ್ ದಿ ಒಂದು ಬರೋದು ಪುಂಡು ಅವು ನಿಕಲ್ನ ಈ ಆ್ಯಕ್ಟ್ ಒಂಚೂರು ಜಾಸ್ತಿ ಆಂಡ್ ಪಂಚಸ್ ಒಂಚೂರು ಕಮ್ಮಿ ಆಪುಂಡು ಈ ನಿಕಲಿಕ್ಕೆ ಉದ್ದಾಗ ಪೋಂಡ ಒಂಚೂರು ಜಾಸ್ತಿ ಒಂಚೂರು ಒಯ್ತಿ ಲೆಕ್ಕ ಆಂಡ ನನ್ನೆಲ್ಲ ಒಂದೇನು ನೆಟ್ಟು ಒಂಚು ಟ್ರಿಮ್ ಅಂತದ್ದು ಶಾರ್ಟ್ ಮಂತದ್ದು ಇತ್ತು ಬೊಕ್ಕಲ್ಲ ಭಾರಿ ಶೋಕ್ ಆಯ್ತು ಬೊಡಿತಿನ ಆತ ಪಂಚಸ್ ಇತ್ತಂಡು ಲಾಸ್ಟ್ದ ಪಂಚಸ್ ಒಂಚೂರು ಅಗತ್ಯ ಇತ್ತಜಿ ಮಾತ್ರ ಒರಿದಿನ ಪಂಚಸ್ ಎಡ್ಡೆ ಇತ್ತಂಡು ಇಟ್ ವಾಸ್ ಎ ಗುಡ್ ಆ್ಯಕ್ಟ್ ಓವರ್ ಆಲ್ ಬಟ್ ಇಟ್ ವಾಸ್ ಒಂಚೂರು ಉದ್ದ ಪೋಣು ಹಿಂಗೆ ಕಾಂಡ್ ಪರ್ಫಾರ್ಮೆನ್ಸ್ ಮಾತೇನೆಲ್ಲ ಎಡ್ಡೆ ಇತ್ತಂಡು ಎವ್ರಿಬಡಿ ಹ್ಯಾಸ್ ಡನ್ ಈಕ್ವಲಿ ವೆಲ್ ಯು ಆರ್ ಇಂಪ್ರೂವಿಂಗ್ ಕೀಪ್ ಇಟ್ ಅಪ್ ಆಲ್ ದಿ ಬೆಸ್ಟ್ ಭಿನ್ನದಿಗಡ್ಕೊಳ್ದಿನ ಮೈತ್ರಿ ಮಲ್ಲಿ ಹಿರೇಗಂಜ ಗುಡ್ ಪರ್ಫಾರ್ಮೆನ್ಸ್ ಇಂಜಿನಿಯರ್ ಅವಾರ್ಡ್ ನಕ್ಲಿ ಸ್ವಾಮಿ ಅವಾರ್ಡ್ ಇಜಿಂಡ ಎಂಕ್ಲ ಮೇಸ್ತ್ರಿ ಓನರ್ ಎಡ್ಡೆ ಮಲ್ತಿದ್ದಾರೆ ನಿಕ್ಲ ಫಸ್ಟ್ ಪರ್ಫಾರ್ಮೆನ್ಸ್ ಯಾನ್ ತೂತುಜಿ ಆ್ಯಂಡ್ ಅಕುಲ್ ಪನ್ಪುಲಕ ನಿಕ್ಲು ಇಂಪ್ರೂವ್ ಆತಾರಂತ ಪಂಡಿರ ದಟ್ಸ್ ಅ ಗುಡ್ ಸೈನ್ ಓವರ್ ಆಲ್ ಇಟ್ ವಾಸ್ ಅ ಗುಡ್ ಪರ್ಫಾರ್ಮೆನ್ಸ್ ಆಲ್ ದಿ ಬೆಸ್ಟ್ ಸಲ್ಮಲು ವಿಜಯಣ್ಣ ಹಿರೇಗಂಜ ತೋಜಿನ್ ಓವರ್ ಆಲ್ ವೆರಿ ಗುಡ್ ಆ್ಯಕ್ಟ್ ಎನ್ನಕಡು 4 ಜನ ಉಳ್ಳರ್ನಿಕಲು 4 ಜನದ ಬೇತೆ ಬೇತೆ ಕ್ಯಾರೆಕ್ಟರ್ಸ್ ಉಂಡು ಐಕ್ ಒಯ್ಕ್ಲ ಲಿಂಕ್ ಇಜ್ಜಿ ಒಂಜಿ ಕ್ರಿಶ್ಚಿಯನ್ ಒಂಜಿ ಓನರ್ ಪನ್ನಗ ಈರೊಂಜಿ ಬೇತನುಳ್ಳರು ಸೊ ಓವರ್ ಆಲ್ ಐ ಥಿಂಕ್ ಇಟ್ಸ್ ಅ ವೆರಿ ಗುಡ್ ಆ್ಯಕ್ಟ್ 4 ಬೇತೆ ಬೇತೆ ಮಸ್ತ್ ಡಿಫ್ರೆನ್ಸ್ ಉಂಟು ಕ್ಯಾರೆಕ್ಟರ್ದು ಅಂಚೆ ನಿಕಲ್ 4 ಜನ ಎಡ್ಡೆ ಮಂತ್ರಿನ ಲೆಕ್ಕಡು ಉದ್ದ ಹಂಡಲ್ಲ ಹೆಂಗೆ ಗಮ್ಮತ್ ಹಣ್ಣೆಂಕು ಸೊ ಐ ಥಿಂಕ್ ಓವರ್ ಆಲ್ ವೆರಿ ಗುಡ್ ಆ್ಯಕ್ಟ್ ಶಿವನ ಬಂದ್ಲಕ್ಕೇನೆ ಲಾಸ್ಟ್ ಟೈಮ್ ನಿಕಲ್ ಇಂಪ್ರೂವ್ ಮಲ್ದರು ದಟ್ ಈಸ್ ಅ ಗುಡ್ ಸೈನ್ ಪನ್ನಗ ಆಯ್ನದು ಇದು ರೌಂಡ್ ಸೆಕೆಂಡ್ ರೌಂಡ್ ಥರ್ಡ್ ರೌಂಡ್ ಪೋನಾಗ ನಿಕಲ್ ಆ್ಯಕ್ಟ್ ಇಂಪ್ರೂವ್ ಅಂದ್ದೆ ಆ ಒಂದು ಪೋಡು ಕಾಂಪಿಟೇಷನ್ ನನ್ನ ಟಫ್ ಹಾಕೊಂಡು ಸೊ ಐ ಥಿಂಕ್ ವೆರಿ ಗುಡ್ ಆ್ಯಕ್ಟ್ ಆ್ಯಂಡ್ ಆಲ್ ದಿ ಬೆಸ್ಟ್ ಥ್ಯಾಂಕ್ ಯು ಸ್ವಲ್ಪಲು ಮಲ್ಲ ಒಂಜಿ ಟಾಟಿ ಕೊರ್ಕ ಕಲಾವಿದರಿಗೆ ಬೋಡ್ತಿ ನಾವು ಮಾತ್ರ ಬೇಟೆ ಕಾಲ ಇಕ್ಕೆ ಈ ಟಾಟಿ ಅವು ಕೊರಂಡ ಕಲೆಗೋಸ್ಕರ ನಂಕಲ ಆರೋಗ್ಯ ಇಟ್ಟೆ ಬೋರ್ಡ್ಗೆ ಒಂದು ತೆರಿದಿನ ಕಲ ಮಾತಿರ ಅಂಚನೆ ನಮ್ಮ ಒತ್ತುಡು ಸಹಕಾರ ಕೊಡೋ ಪುನಃ ಮಿಲ್ಕಾ ವಂಡರ್ ಕೇಕ್ ಐ ಕೇರ್ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಜೋಸ್ ಫರ್ನಿಚರ್ಸ್ ಮೂಡಬಿದ್ರೆ ಅಂಚನೆ ವಿಸ್ಮಯ ವಾಟರ್ ಪಾರ್ಕ್ ಕಣ್ಣೂರು ಅಂಚನೆ PC ಜ್ಯುವೆಲರ್ಸ್ ಕುಡ್ಲ ಮಕ್ಕಳಿಗೆ ಮಾತ್ರೆಗಳು ಸ್ವಲ್ಪ ಸಂದ ದಿನಿತ ಹೇಗಿರ್ದಾಗ ತೊಂದಲ ಬಂದಿಲ್ಲ ಕೂಡ ಕುಡಲಾತ್ ಯಜ್ಞದ ಒಟ್ಟುಗೆ ನಿಕಲ ದುಂಬದಿ ಕಡೆ ಬರಂದಲ್ಲ ನಿಕಲೇನು ಮಾತಿರಲ್ಲ ತೆಲ್ಪಾರೆ ಕಾತದ್ದು ಕೂಡ Bale TELIPAALE scream and shout. It's our town, it's going down. Yakla kudla, you know what it is. Bale TELIPAALE, papa, papa, papa.